ಎಂಕ್ ಬೊಡೆದಿ ಬೊಡ್ಚಿ. ಐತ ಎಂಚಿನ ಆವಡ್ ನಿಕ್ ಕೇಸುನ್ನ? ಆ, ಎಂಕ್ ಡ್ರೈ ವಾಶ್ ಬೋಡು. ಅವು ಈ ಡೋಬಿದ ಅಂಗಡಿಗೆ ಹೋಗಿ ಡ್ರೈ ವಾಶ್ ಬೋರ್ಡ್ ಒಂದು ವಕೀಲರ ನಗಡಕ್ಕೆ ಆಪುಂಡ. ಇತ್ತೆ ದಾದ ವಿಷಯ? ವಿಷಯ ದಾಲಜ್ಜಣ್ಣ. ಕೈತಾಲ್. ಏನನ್ನು ಕೈತಲ್ ಬರ್ರೆ ಉಡುಪು. ರಾಮ. ಹಾ. ಅದು ಮ್ಯಾದ ಏತ್ ವರ್ಷ ಆಂಡ್? ಒಂಜಿ ವರ್ಷ ಆಂಡ್. ಅದು ಮ್ಯಾದ ಒಂಜಿ ವರ್ಷ ಆಂಡ ಕೈತಾಲ್ ಬರ್ರೆ ಉಡುಪು. ಉಡುಪು ಜಾಲ. ಮ್ಯಾದ ಬರ್ತಿ ಒಂಜಿ ವರ್ಷ ಆಂಡ್. ಒಂಜಿ ವರ್ಷ ಆಂಡ್. ಕೈತಾಲ್ ಬರೆಯರು. ಆಹಾ. ಶೇ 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 ಶೇ, ಬಾಲಂಡ? ಒಂಜಿ ಬಾಲಂಡು. ಕೈತಾಲ್ ಬರೆಯರು. ಮದುಮೇದ ಬರ್ತಿ. ಒಂಜಿ. ಬಾಲೆ. ಒಂಜಿ. ಶೇ, ಒಂದು ವೈಟ್ ಬರ್ಪುನೊಂದು ಗೊತ್ತುಜಿ ಮಾರೆ. ಅಣ್ಣ. ಬಡಿದಿನ ಪುದರ್ ಎಂಜಿನ? ಸರಿತಾ. ಬಕ ಸರಿ ಜೀವನ್ಪ. ಆಹಾ, ಉದರ್ ಸರಿತಾ. ಅಲೆಗ ಆತು ಸರಿ. ಅಲ್ಲ, ಅಲ್ಲ, ಅಲ್ಲ. ಬಾಲೆಗಿಂಜಿನ ಪುದರ್ ದೀತ ಜೇಜ? ಸಂಶಯ. ಪೊಣ್ಣು ಬಾಲೆನಾ? ಅಂದು. ಅವೇ ಸಂಶಯ. ಆಣು ಬಾಲೆ ಬಿನಿ ಆತಂದ ಅಕ್ರಮ ದೀಪ. ವಕೀಲರಂತೆ ಕುಶಾಲ.